ನಿಖಿಲ್ನ ಟೀಮ್ ದಕ್ಲು ಖಂಡಿತ ಮೂರ್ ಜನ ಪನ್ನೆ ಖಂಡಿತ. ಬೊಕಲ ಪರಿಚಯ ಆ, ಮಲ್ಪುವೆ. ಉದಯ್ ಕಾರ್ಕಳದ ಕಂಪ್ಯೂಟರ್ ಹಾರ್ಡ್ವೇರ್ ಆಫೀಸ್ ಉಂಡಾಯನ ಕಂಬಳ ಬುಡ್ನ ದಿನ ಕಂಪ್ಯೂಟರ್ ಹಾರ್ಡ್ವೇರ್ ವರ್ಕ್ ಮಲ್ಪೆ ಹ. ಮೇರೆ ತರ್ಚೇರ್ ಪಣದು ಮೇರೆ ಅಗ್ರಿಕಲ್ಚರಿಸ್ಟ್ ಓಕೆ. ಮೇರೆ ಒಂಜಿ ನೂದು ತಾರೆ ಇತ್ತಂದ್ರ ಒಂಜಿ ದಿನಕ್ಕೂ ತಾರೆ ಇತ್ತದು ಐತ ವರ್ಕ್ ಮಲ್ತಂದು ಪೇರು ಒಳ್ಳೆ ದಿನ ಶುಕ್ರವಾರ ಶನಿವಾರ ಆಯ್ತಾರೆ ಎಂಕ್ಲೊಟ್ಟುಗು ಕಂಬಳದ ವರ್ಕ್ ಮಲ್ಪರ ಬರ್ಪೇರು ಹ್ಮ್. ರಾತ್ರಿ 24 ಗಂಟೆ ಎತ್ತು 40 ಗಂಟೆ ಅಂಡಲ ನಿದ್ರೆ ಕಜ್ಜೇರದು ಮಕ್ಕಳು ರಡ್ಡು ಜನಲ ಸೇವೆ ಮಲ್ತನ ಹಿಡಿದಾರ ಎಂಕು ಮಕ್ಕಳು ಇರುವೇರು ಬಲ ಉವೆ ಕಂಬಳ ಏನ ಸಮಸ್ಯೆ ಅಂಡಲ ಇದೇ ಮುಟ ಬುಡ್ದು ಹೋತನ ನಕ್ಲತ್ತದ ಎಂಕ್ಲೊಟ್ಟುಗು ಪುಗೇಲು ಪುಗೇಲು ಕೊರ್ದು ವರ್ಕ್ ಮಲ್ದಿನ ನಕ್ಲು ಹ್ಮ್. ಅದನ್ನ 10-16 ವರ್ಷದಂಚಲೆ ಮಕ್ಕಳು ಎಂಕ್ಲು ವರ್ಕ್ ಮಲ್ತಂದುಲ್ಲ ಹ್ಮ್. ಐತೊಟ್ಟಿಗೆ ನಾನು 30-35 ಮೂವಿ ಅನ್ ವರ್ಕ್ ಮಲ್ದೆ ಆಸ್ ಎ ಸಿನಿಮಾಟೋಗ್ರಾಫರ್ ಆದ್ ಓಕೆ. ಇನ್ಕ್ಲೂಡಿಂಗ್ ಕಾಂತಾರಡ್ಲ ವರ್ಕ್ ಮಲ್ದೆ ಸರ್ಕಾರಿ ಹಿರಿಯ ಪ್ರಾಥಮಿಕ ಶಾಲೆ ವರ್ಕ್ ಮಲ್ದೆ ದರ್ಶನ ಮೂವಿ ಆಸ್ ಎ ಡ್ರೋನ್ ಆಪರೇಟರ್ ಆದ್ ವರ್ಕ್ ಮಲ್ದೆ ಹ್ಮ್. ಅಂಚ ಇಂಕ ಆ ಅನುಭವ ಉಂಡು ಆ ಅನುಭವದೊಟ್ಟಿಗೆ ಎಂಕ್ಲು ಉದಯ್ ಏನ ಅಸಿಸ್ಟೆಂಟ್ ಆದ ಬರಂದಿತ್ತೇರು ಕೆಲವು ಅಂಚ ಆ ಫೀಲ್ಡ್ ವರ್ಕ್ ಮಲ್ತದೆ. ಹೌದು. ಎಸ್ ಪನ್ಲೆ ನಿಖಿಲ್ ರಟ್ಟ ಪಾತ್ರ ಎಂಚೆತ್ತಿನ ಅನುಭವ ಕಂಬಳದ ಕಮಲ ಪಂಡ ಎಂಗ್ಲೆಗ್ ಏನು ಗೊತ್ತಿತ್ತೆ ಕಮಲ ಸುರಾದ ಕಮಲ ಕೈದಾನ ಉಂಟು ಬಾರಿ ಬಂಗ ಪಂಡ ವಾ ಪುರ್ತುರ ಕಂಬಳ ಕೈದಾದ ರಟ್ಟು ಗಂಟೆ ಅವನು ಬತ್ತುಂಡು ಮಾತೆರ್ಲ ಬೋದು ಅಕ್ಲಂಗ್ಲ ಊರು ತಂದೆ ನಿಖಿಲ್ ನಾನಲ್ಲ ಎಂಗ್ಲು ಪೋನಾಗ ಒಂಜಿ ಐತೆ ಕೈದಾನ ಒಂಜಿ 1 ಗಂಟೆ ಕಮಲ ಕೈದಾನ ಎಂಗ್ಲ ಪೂರ ಗಿಚ್ಚದು ಪೂರ ಆದ್ ಪೋದಾನ ಎಂಗ್ಲು ಒಂಜಿ ಸಾಧಾರಣ 1 ಗಂಟೆ ಮಧ್ಯಾಹ್ನ 2 ಗಂಟೆಲ ಆಪುಂಡು ಪಂಡ ಇಲ್ಲಡ್ ಪೋನಾಗ ಪಂಡ ಪೂರ ಒಂದು ಅವಡೆಗ್ಲ ಸಡ್ಡಿ ಪೂರ ಬೊಕ ಪಿಟಿ ಮಲ್ಪನ ಅಂಚಿನಿ ಪಂಡ ಎಂಗ್ಲ ಬಾರಿ ಜಾಗ್ರತೆ ಪಿಟಿ ಮಲ್ತು ಬೊಕ ವರ್ಕ್ ಮಲ್ಪನ ಕೆಲವು ಅಲ ಮನ ಸಮಸ್ಯೆ ನೀನ ಬತ್ತ ಪಾತಿರವಾಗ್ಲಿ ತೂಪೆರ್ ಇಂಚ ನಿಜ್ಜಿ ಒಟ್ರಾಸ್ ಬತ್ತ ಪಾತಿರ ನಂಚಿನ ಅವು ಎಂಗ್ಲೇ ಬಾರಿ ಬೇಜಾರು ಈತು ವರ್ಕ್ ಮಲ್ತದೆ ಎಂಗ್ಲ ಕೆಲವು ಸಟ್ಟಿಂಗ್ ಉಂಡು ಅಂಚ ಮಲ್ದರ ಇಂಚ ಮಲ್ದರ ಇನ್ನು ಕೆಲವು ಪನ್ಪೇರು ಐಕೆ ಎಂಗ್ಲು ಐನ್ ಗಮ್ಮನ ಕೊನ ಜಬನ ಎಂಗ್ಲು ಅಂಚ ಇಜ್ಜಿಂದ ಎಂಗ್ಲೆ ಪೊಡಿಗೆ ಇಜ್ಜಿ ಅಂಚ ಅದಕ್ಕೋಸ್ಕರ ಎಂಗ್ಲು ಮಸ್ತ್ ವರ್ಕ್ ಮಲ್ತದೆ ಬೊಕ ಮಸ್ತ್ ಎಂಗ್ಲೆಗ್ ಒಂದ್ ಮಲ್ತಲೆ ಪನ್ನೆ ವೈಕ್ಲ ಒಂಜೆಡ್ಡೆ ಮೂಜ್ ಜನ ಎಂಗ್ಲೆ ಸಟ್ ಆಗೋತ ಎಂಗ್ ವೈಕ್ಲ ಒಂಜಿ ಮಲ್ತದೆ ಬೇಲೆ ಮಲ್ತ ಅಂಚ ಆಯ್ತು ಅಂಚ ನಿಕ್ಲಿ ಈ ತರ ಟಿಪ್ಪ ನಿಕ್ಲ ಆ ತರ ಟಿಪ್ಪರ ಅತ್ತ ಮೂಜಿ ಜನಲ ಒಂಜೆ ಒಂಜೆ ಆ ಇಜ್ಜಿ ತರ ಟೇರ್ಲಿ ಪುಜೇರಿ ಯಾನ್ 10 ವರ್ಷ ಬತ್ತದಾನ್ ಮೇರ್ನಟ್ಟು ಒಂಜಿ ಓಲು ಒಕ್ಕಡಿ ಅನ್ಬಹುದು ಫಸ್ಟ್ ಒಕ್ಕಡಿ ಬಾತ್ ಸೇರಿದೆ ಸುಜ್ಜಿ ಬತ್ತನ ಅಪ್ಪ ಸುಚ್ಚಿ ಒತ್ತಾರ ಸುಚ್ಚಿ ಒತ್ತನಾಗ ಅವಳು 24 ಗಂಟೆನೆಲ್ಲ ಕುಲ್ಲೋಡು 42 ಗಂಟೆನೆಲ್ಲ ಕುಲ್ಲೋಡು ಸುಚ್ಚಿ ಒತ್ತೋಡು ಅಪ್ಪಾಗ ಜನ ಬೊಕ್ಕರಿತ್ತೇರಿ 2 ಜನ ಇತ್ತಂಗೆ ಸುಚ್ಚಿ ಒತ್ತೋದು ಅಂಡ ಅಪ್ಪಾಗ ಸುಚ್ಚಿ ಒತ್ತನಾಗ ಅವಳಿತ್ತ ಈನೆತ್ತನೆಲ್ಲ ಅಲ್ಪ ಒತ್ತುನ ಅಂದು ಫ್ಲಾಗ್ ದಾಗ ದೆಪ್ಪನಾಗ ಎಂಗ್ಳು ಒತ್ತೋಡು ಅವ್ ಬಾರಿ ಇಂದಾತ 5 ಬೊಕ ಮೇದದ ಮತ್ತೆ ಆಟೋಮೆಟಿಕ್ ಒಂಜಿ ಪಾಡ್ಗಂಡೇರು ಆಟೋಮೆಟಿಕ್ ಪಾಡ್ನೆ ಐತೆ ಹೆಂಗ್ ಗೊತ್ತ ಸುಲಭ ಅಂಚ ಸುಲ ಅಂದ್ರೆ ನಿಕ್ಲ ಮಾತ ಮೂಲೆ ಮೂಲೆ ಇಪ್ಪರು ಐತೆ ಮೂಲೆಪ್ಪ ಅಡೆ ಬೋರ್ಡ್ ಅನ್ನಾಗ ಎಂಗ್ಳು ಈ ನನ್ನ ಸಮಸ್ಯೆ ಅಣ್ಣ ಗೊತ್ತು ಮಾಡ್ಕೊಂಡು ಹೆಂಗ್ ಆಡೆ ಪೋಪ ಹೌದು ವೈರ್ಲೆಸ್ ಕಮ್ಯುನಿಕೇಶನ್ ಡಿಪ್ಪುಂಡು ವೈರ್ಲೆಸ್ ಕಮ್ಯುನಿಕೇಶನ್ ಎಂಕ್ಲು ಟಾಕ್ ಓವರ್ ಮಲ್ತದೆ ಅಲ್ಪಡಿದ್ರೆ ಕಮ್ಯುನಿಕೇಶನ್ ಮಲ್ತದೆ ಎಸ್ ಇರ್ಬಂಡ ರಟ್ಟ ಪಾತ್ರ ಎಂಚೆತ್ತಿನ ಅನುಭವ ಒಂಜಿ 10-12 ವರ್ಷದ ಇಂಚ ಒಟ್ಟಿಗೆ ವರ್ಕ್ ಮಲ್ತಂದಲ್ಲ ಹೆಂಗ್ ಬಣ್ಣ ಕಂಬಳ ಫೀಲ್ಡ್ ಬರಡ್ ದುಂಬುಡ್ದೆ ಎಂಕುಲು ಇಂಚ ವರ್ಕ್ ಸಿನಿಮಾಟೋಗ್ರಫಿ ಬೊಕ್ಕ ಬೇತೈತೆ ಡ್ರೋನ್ ಫ್ಲೈ ಆಗಸ್ಟ್ 15 ಬೊಕ್ಕ ಜನವರಿ 26 ಎಂಕುಲು ಡ್ರೋನ್ ಆ ಒಂದು ಹೆಲಿಕಾಪ್ಟರ್ ಪೂರ ರಪ್ಪ ಒಂದು ಐಟ್ ಪೂರ ವರ್ಕ್ ಮಲ್ತೊಂದಿತ್ತ ಬೊಕ್ಕ ಒಂದು ಕಂಬಳ ಸ್ಟಾರ್ಟ್ ಆಯ್ಬೊಕ ಫಸ್ಟ್ ಟೈಮ್ ಎಂಕುಲು ಕಂಬಳಗ ಅವು ಎಂಟ್ರಿ ಆನಾಗ ಫಸ್ಟ್ ಟೈಮ್ ಫೈಲ್ ಆದಿತ್ತು ಎಂಕುಲು ಬಾರಿ ಪ್ರಯತ್ನ ಬತ್ತದಿತ್ತ ಆರು ಅವು ಮಸ್ತ್ ಪ್ರಯತ್ನ ಬತ್ತದ ಫೈಲ್ ಆನಾಗ ಎಂಕ್ಲೆಗ್ ಅವ್ಲು ಆನಿ ಪೂರ ಕುಲ್ಲ ಆಯ್ತ ಬಗ್ಗೆ ನೆಗೆಟಿವ್ ಕ್ರಿಟಿಸೈಸ್ ಪೂರ ಕುಲ್ಲ ಮಲ್ತೇರ್ ಅದಾಗ ಕೊಳಚುರ್ದಾರ್ ಪಂಡೇರ್ ನಿಕಲಡ ಒಂಜಿ ಎಬಿಲಿಟಿ ಉಂಡು ನಿಕುಲ್ ಮಲ್ತು ತೋಜ ಬರ್ರೆ ಪ್ರಯತ್ನ ಬಾಲೆ ನೆಕ್ಸ್ಟ್ ತೂಕ ಪಂದ್ ಅಂಚ ಎಂಕ್ಲ ಅನ್ವೆನ್ಷನ್ ಅದು ಅವು ನೆಕ್ಸ್ಟ್ ದ ಸ್ಟೆಪ್ ಬತ್ತ ಅದಾಗ ಎಂಕುಲ್ ಖಾಲಿ ಸಿಂಗಲ್ ಬೀಮುಡೆ ಕೊರೊಂದಿತ್ತ ಅವ ಬಕ್ಕ ಟೈಮರ್ ಬತ್ತಂಡು ಟೈಮರ್ ರಿಸಲ್ಟ್ ಕೊರೋ ಶುರು ಮಲ್ತನ ಅವ್ಲು ಮ್ಯಾನುವಲ್ ಸ್ವಿಚ್ ಪೂರ ಇತ್ತನ್ ಅಣ್ಣ ಅವೇನು ಮಾಡಿಫಿಕೇಶನ್ ಮಲ್ತು ನೆಕ್ಸ್ಟ್ ಆಟೋಗು ಬತ್ತನ್ ಆಟೋಗು ಬರ್ನಾಗ ಎಂಕ್ಲೆಗ್ ಮುಲ್ಪ ಜೋಡುಕೆರೆ ಕಂಬಳ ಅಣ್ಣ ತಮ್ಮ ಜೋಡುಕೆರೆ ಕಂಬಳ ಸಾಯಿ ದಕ್ಕುಲು ಬತ್ತಿತ್ತೇರು ಸಾಯಿ ದಕ್ಕುಲು ಟೆಸ್ಟೆಡ್ ಮಲ್ತು ಬಂತೇರು ಎಂಕ್ಲ ಒಂದು ಅಕ್ಯುರೇಟ್ ಉಂಡು ನಿಕಲ್ನ ಒಂದು ಇವನ್ ಅಕುಲು ಮೆಜೂರ್ ಎಂಕುಲು ನೂತ ಏತೆಗ್ ದೀತ ಅವೇನ್ ಸಮೇತ ಮೆಜೂರ್ ಮಲ್ದೇರು ಅಕಲ್ನ ಡಿಜಿಟಲ್ ಸೆನ್ಸರ್ಡ್ ಏತ್ ಮೀಟರ್ ದೂರ ದೀತೆರು ಅವು ಪೂರ ಮೆಜೂರ್ ಮಲ್ತದು ಎಂಕುಲು ಐಟ್ ಕ್ವಾಲಿಫೈಡ್ ಆದಿತ್ತ ಬೊಕ ಅವಾಯ್ ಬೊಕ ಇಂಚ ಕಂಟಿನ್ಯೂ ಜರ್ನಿ ಎಂಕುಲು ಪಾಸಿಟಿವ್ ಇರ್ದು ಜಾಸ್ತಿ ನೆಗೆಟಿವ್ ಫೀಲ್ ಮಲ್ಪ ದಾಯಕ್ ಪಂಡ ಎಂಕ್ಲೆಗ್ ನೂದೆಡ್ ಒಂಜಿ ಎಲ್ಲೆ ಬತ್ತುಂಡಲ ಅವೇನ್ ಇಡೀ ವಾರಗ್ ಎಂಕ್ಲೆಗ್ ಕಂಟಿನ್ಯೂ ಐಟ್ ಪೂರ ಕುಲ್ಲ ಕ್ರಿಟಿಸೈಸ್ ಮಲ್ಪುನಕುಲೆ ಅಕುಲು ಅವು ಸ್ವಲ್ಪ ತೋರ್ಮ ರಿಸಲ್ಟ್ ಅನ್ನು ಎಕ್ಸಾಕ್ಟ್ ಆದ್ ಕೊಡ್ತೇರ್ ನಮ್ಮಡ ಪೂರ ಇಕ್ಕಲ ವಿಡಿಯೋ ಪ್ರೂಫ್ ಇಪ್ಪುಂಡು ಇವನ್ ಏರ್ ಕಂಬಳ ಮಲ್ಪೇರ್ ಅಕುಲ್ಲ ಬತ್ತದು ನಮ್ಮಡ ಕೇಂದ ನಮ್ಮಡ ವಿಡಿಯೋ ಪ್ರೂಫ್ ಇಪ್ಪುಂಡು ಪೂರಲ ಇಪ್ಪುಂಡು ಅಂಡಲ ಅವೇನ್ ಕ್ರಿಟಿಸೈಸ್ ಮಲ್ಪೇರ್ ಬಟ್ ಎಂಕುಲು ಜಾಸ್ತಿ ಅವೇ ಪಾಸಿಟಿವ್ ಜಾಸ್ತಿ ನೆಗೆಟಿವ್ ಮಸ್ತ್ ಬೇನೆಲ್ಲ ತಿಂದ ಪೂರ ಅನುಭವ ಅಂಡ್ ಕಂಬಳ ಓಕೆ ಮಸ್ತ್ ಸೊಲ್ಮೆಲ್ ಪಾತ್ರನಾಗ ಥ್ಯಾಂಕ್ ಯು ಥ್ಯಾಂಕ್ ಯು